ನಮಸ್ತೆ ಮಾತೆಂಚುಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಶ್ರೀ ಗುರುಭ್ಯೋ ನಮಃ. ಅಂಚೆನೇನಿ ಗುರುವಾರ ಇನಿ ಗುರುವಾರದಾನಿ ಫಸ್ಟ್ ಅನ್ನ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ ಮಸ್ತ್ ಖುಷೀತ ದಿನ ಅಂಚೆನೆ ಅನ್ನೊಂಜಿ ಬಾಬನಲ ದಿನ. ಸೊ ಬಾಬನಲ ನಿಕ್ಲಿಗೆ ದರ್ಶನ ಮನ್ಪೊಲಿ ಅಂಚೆನೆ ನಿಕ್ಲು ಕಮೆಂಟ್ಸ್ ಏರ್ ಪೂರ ಬಾಬನ ಭಕ್ತ ನಕ್ಲು ಓಂ ಸಾಯಿರಾಮ್ ಮುಂದೆ ಪಾಡ್ಲಿ ಕಮೆಂಟ್ಸ್. ಸೊ ಬಾಬನಲ ಮಸ್ತ್ ಪವಾಡದೇನು ವಿಡಿಯೋ ಮಲ್ದೇನು ಮಸ್ತ್ ಯಾನು ಪನ್ನಿನ ಪೂರಾರು ಕೊಡ್ತಿರು ಬಾಬಾ ಟಚ್ವುಡ್ ಅಂಚಾದುಪ್ಪುನ ಗೊಂಡತೆ ಮಸ್ತ್ ಜನ ಬಾಬನ ಭಕ್ತನಕ್ಲು ಉಳ್ಳಿರು ಆಲ್ಮೋಸ್ಟ್. ಸೊ ಐಕೋಸ್ಕರ ನಾನು ಮ್ಯಾನಿಫೆಸ್ಟೇಷನ್ ದಿನ ಉಂಡತೆ ಗುರುವಾರದನೇ ದಿನ ಯಾನು ಸೆಲೆಕ್ಟ್ ಮಾಡ್ಕೊನು ಅಂಚ. ಸೊ ಬಕ ಲಾಸ್ಟ್ ವೀಕ್ ಯಾನ್ ನಿಕ್ಲಿಗೆ ಪಂದಿತ್ಯಾನು ಬ್ಲ್ಯಾಕ್ ಮ್ಯಾಜಿಕ್ ಮಾಟ ಮಂತ್ರ ಪುರ ಆಂಡ ಐಕ್ ದಾದ ಪರಿಹಾರ ಪಣ್ಣದು ಮಸ್ತ್ ಜನ ಕಮೆಂಟ್ಸ್ ಪಂತೀರು ಎಂಕ್ಲೇನ್ ಆತನ್ ಮೇಡಮ್ ಇಂದು ಪಂತೀರು. ಓಕೆ ಸೊ ಎನ್ನಲ ಒಂಜಿ ಇಲ್ಲಡ ಆತಿನ ಒಂಜಿ ಇನ್ಸಿಡೆಂಟ್ ಪಂದಿತ್ತೆ ಎನ್ನ ಕಣ್ಣನೆ ಇಲ್ಲದ ಕ್ಲಿಗ್ ಬಕ ಅಂಚಿನ ಒಂಜಿ ಪಲಾಯಗ್ಲ ಮರ್ದು ಬುದ್ದು ದಾದ ಪುರ ಆದಿತ್ತಿನ ಪಂದಿತ್ತೇನು. ಸೊ ಒಂದು ಪೂರ ಮನ್ಪುನ ಏರ್ಪಣ್ಣ ತನ್ನ ಕೈಡ್ದು ಆವಂದಿನಕ್ಲು ಎದುರ್ದಕ್ಲು ಏಳಿಗೆ ಅನ್ನಗ ಅತನ ಅಕ್ಲೇನ ವಶೀಕರಣ ಮನ್ಪೆರೆ ಇಂಚ ಪುರ ಮರ್ದು ಆವಡು ಅತನ ಬ್ಲ್ಯಾಕ್ ಮ್ಯಾಜಿಕ್ ಆವಡು ಮಾಟ ಮಂತ್ರ ಪುರ ಮನ್ಪೆರು. ಓಕೆ ಸೊ ಸರಳವಾಯಿನ ಇಲ್ಲಡೆ ಮನ್ಪುನಂಚಿನ ಹೋಮ್ ರೆಮಿಡೀಸ್ ಪನ್ಪ್ಯಾನ್ ನಿಕ್ಲೆ ದಾಲ ಡಾಮ್ ಡೋಮ್ ಒಂದು ಮನ್ಪೊಡು ನಿಜಿ ಮಸ್ತ್ ಖರ್ಚೆಲ್ಲ ಮನ್ಪೊಡು ನಿಜಿ ನಿಕ್ಲನೇ ಇಲ್ಲಡು ನೆಕ್ ಸೂಕ್ತ ಪರಿಹಾರ ಎಲ್ಲ ಏನ್ ಪನ್ಪ್ಯಾನ್ ನಿಕ್ಲೆ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆಗುಂದು ದ್ಯಾಗಂದು ಪನಗ ನಮ್ಮ ಪಿದೆಡ್ಪೋದು ಆತೀತ್ ಖರ್ಚು ಮನ್ಪುನೆಕ್ಕೆ ಇಲ್ಲಡೆ ಹೋಮ್ ರೆಮಿಡೀಸ್ ರೇ ಆಪುನಂಚಿನ ಸೂಕ್ತ ಸರಳ ಉಪಾಯ ಪರಿಹಾರ ಪನ್ಪ್ಯಾನ್ ಮಸ್ತ್ ಎಫೆಕ್ಟಿವ್ ಆದುಪ್ಪುನು ನಿಕುಲ್ ಮಂತ್ ತುಲೆ ಬೊಕ ಬಂಜಿಗ್ಲ ಮರ್ದು ಬುಡ್ದಿತ್ತು ನನ್ನ ಐಕ್ಲ ಒಂಜಿ ಪರಿಹಾರ ಪತ್ತೊಂದು ಬೈದೆ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆವಪಣ್ಣದು ಎನ್ನ ಒಂಜಿ ಭಾವನೆ. ಅವೇ ಟೈಪ್ಡ್ ನಿಕ್ಲ ಲೈಫ್ಡ್ ಬ್ಲಾಕೇಜಸ್ ಇತ್ತು ನನ್ನ ಬ್ಲಾಕೇಜಸ್ ಪಂಡ ನಿಕ್ಲ ಲೈಫ್ಡ್ ಅಡೆತಡೆ ಇಪ್ಪುನು ಕೆಲದಕ್ಕಲು ಲೋನ್ ಅಪ್ರೂವಲ್ಗಂದು ಪಾಡ್ದುಪ್ಪಿರು ಲೋನುಗು ಮಸ್ತ್ ಬ್ಲಾಕೇಜ್ ಬರ್ಪುನು ಆಕ್ಲಿಗು ಲೋನ್ ಸ್ಯಾಂಕ್ಷನ್ ಆಯ್ರ ಆನಗ ತಪ್ಪುಂಡು ಅಂಚೆನೆ ಒಂಜಿ ಕ್ಲೈಂಟ್ಸ್ ಬರ್ರೆ ಕಸ್ಟಮರ್ ಬರ್ರೆ ಶಾಪ್ ಬಡ್ದಿತ್ತು ನಾನು ಬ್ಯೂಟಿಷಿಯನ್ ನಕ್ಲು ಎಷ್ಟೋ ಜನ ಇಂಕ ಕ್ಲೈಂಟ್ಸ್ ನಕ್ಲು ಬರ್ಪೇರು ಬಿಸ್ನೆಸ್ ಗ್ರೋತ್ ಆಯ್ರೆ. ಅವೇ ಟೈಪ್ಡ್ ಫಿನಾನ್ಷಿಯಲಿ ಗ್ರೋತು ಹಣಕಾಸಿನ ಸಮಸ್ಯೆ ಪೂರ ಇತ್ತು ನನ್ನ ಹಣಕಾಸಿನ ಸಮಸ್ಯೆ ನಿವಾರಣೆ ಆಯ್ರೆ ಅಂಚೆನೆ ಒಂಜಿ ಮಸ್ತ್ ಜನ ಸಾಲ ಮಂತ್ ದುಪ್ಪಿರು ಸಾಲ ನಿವಾರಣೆನೆ ಆಪುಜಿ ಈಮೆಟ್ ಬೆನ್ಪಿನಿ ಈಮೆಟ್ ಸುಣ್ಣಿ ಅಂದು ಪೋನುಪ್ಪುನು ಒಂಜಿ ಚೂರು ಸೇವಿಂಗ್ಸ್ ಇಜ್ಜಿ ಫುಲ್ಲು ಸಾಲೋಡೆ ಮುರ್ಕುದು ಪಿರಕುಲು ಐದು ತರಡಿ ದೆತ್ತದ ಮಿತ್ತು ದೆಪ್ಪೆರ ಆಪುಜಿ ಅಂಚ ಡೆಬಿಟ್ ಫ್ರೀ ಸ್ವಿಚ್ ವರ್ಡ್. ಅವೇ ಟೈಪ್ಡ್ ನಿಕ್ಲೆಗ್ ಕನ್ಸೀವ್ ಆಯ್ರೆ PCOD ಸಮಸ್ಯೆ ಅಂಚನೆ ಜೋಕ್ಲೆಗ್ ಎಜುಕೇಶನ್ಗ್ ಜೋಕ್ಲೆಗ್ ಫೋಕಸ್ ಕೊರ್ರೆ ಎಜುಕೇಶನ್ಗ್ ಬಕ್ಕ ಜೋಕುಲು ಎಡ್ಡೆ ಮಾರ್ಕ್ಸ್ ದೆತ್ತು ಪಾಸ್ ಆಯ್ರೆ ಬಕ್ಕ ನಿಕ್ಲ ದದಾಂಡಲ ಒಂಜಿ ಹೆಲ್ತ್ ಇಶ್ಯೂಸ್ ಇತ್ತಿನ ಪ್ರತಿ ಒಂಜಿ A to Z ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಉಂಡು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಅವೇ ಟೈಪ್ಡ್ ಯಾನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ಪೆಲ್ ಇಂಚ ಪೂರ ಉಂಡು. ಸೊ ನಿಕ್ಲೆಗ್ ಸ್ಕ್ರೀನ್ ತೋಜಿನ ನಂಬರ್ ಬರ್ತದೆ ಎಂಕ್ ಕಾಲ್ ಮನ್ಪೊಲಿ ಅತನ ಮೆಸೇಜ್ ಮನ್ಪೊಲಿ ಸೊಲ್ಯೂಷನ್ ಯಾನ್ ಕೊಪ್ಪೆ ಮಾತ್ರ ಅವು ಚಾರ್ಜಸ್ ಉಪ್ಪುನು ಎನ್ನ ಫೀಸ್ ಯಾನ್ ದೆಪ್ಪು ಯಾನ್ ಪಬ್ಲಿಕ್ ಅದು ಎಲೆಲ್ಲಿಯ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಥರ್ಸ್ಡೇ ದಾನಿ ಕೊರ್ಪೈತೆ ಅವು ಮಾತ್ರ ಫ್ರೀ ಬಕ ಅಲ್ಪ ಸ್ಕ್ರೀನ್ ನಂಬರ್ ಪಾಡ್ದುಪ್ಪೈತೆ ಅಲ್ಪ ಕಾಂಟ್ಯಾಕ್ಟ್ ಆಂಡ ದಯಮಂತದ ಫಸ್ಟ್ ಅನ್ ಪನ್ಪ್ಯಾನ್ ಎನ್ನ ಫೀಸ್ ಉಪ್ಪುಂಡು ಅವದಲ್ಲ ಫ್ರೀ ಆಯ್ತು. ಓಕೆ ಸೊ ಪ್ರತಿ ಸಲ ಲೆಂಕ್ ಒಂದೇನು ರಿಪೀಟ್ ದಯ ಮನ್ಪೊಡು ಪನ್ನ ಮಸ್ತ್ ಜನ ಇತೀತುದ ಕತೆ ಬರ್ತಿರು ಬಕ್ಕ ಮನ್ಪೇರು ಐಕೋಸ್ಕರ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮನ್ಪೋಚಿ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ಎಲ್ಲಿಯ ನಿಕ್ಲ ಸ್ಟೋರಿ ಪಂಡಲ ಹೆಂಗೆ ಅರ್ಥ ಆಪುನ ಐಕ ಸೊಲ್ಯೂಷನ್ ಯಾನ್ ಕೊರ್ಪೆ ಕ್ಲಿಯರ್ ಆಂಡತೆ. ಅವೇ ಟೈಪ್ಡ್ ಎಷ್ಟೋ ಜನ ಎಂಡ ಕಾಸು ಕೊರ್ದು ಕಲ್ದಿನಕ್ಲೋಲ್ಲೇರು ಅವೇ ಟೈಪ್ಡ್ ಪಬ್ಲಿಕ್ ಅದು ಕೊರ್ತಿನ ಟೆಕ್ನಿಕ್ ಲಂಚನೆ ಯೂಸ್ ಆದ ಅಕ್ಲಿಗೆ ಒಂಜಿ ಬೆನಿಫಿಟ್ ಆಪಿನಕ್ಲನ ಯಾನು ಪ್ರತಿ ಒಂಜಿ ಗುರುವಾರ ಕ್ಲೈಂಟ್ಸ್ ನಕ್ಲ ಅಂಚನೆ ಒಂಜಿ ಪಬ್ಲಿಕ್ ಅದು ಕೊರ್ತಿನ ಒಂಜಿ ಸ್ವಿಚ್ ವರ್ಡ್ ಹೆಲ್ಪ್ ಆತಿನಕ್ಲನ ಯಾನೊಂಜಿ ಫೀಡ್ಬ್ಯಾಕ್ ರೀಡ್ ಮನ್ತೊಂದು ಉಪಯೋಗಿ. ಸೊ ಫಸ್ಟ್ ಯಾನು ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ ಐಡ್ದ ಕನಿಕ್ಲೆಗ್ ಅವು ಯಾನ್ ಪಂಡೈತೆ ಲಾಸ್ಟ್ ವೀಕ್ ಬ್ಲ್ಯಾಕ್ ಮ್ಯಾಜಿಕ್ ದ ಸಿಂಪ್ಟಮ್ ಲಾಸ್ಟ್ ವೀಕ್ ದ ತೂವೊಲಿ ನಿಕ್ಲೆಗ್ ಹೊಸತ್ ಫ್ರೆಶ್ ಬರ್ಪುನಕ್ಲು ಲಾಸ್ಟ್ ವೀಕ್ ಒಂಜಿ ಥರ್ಸ್ಡೇ ಒಂಜಿ ವಿಡಿಯೋ ತುಲೆ ಅವು ತೂದಾದು ಬತ್ತದು ಐತ ಪರಿಹಾರ ಮುಲ್ಪೊಪ್ಪುನು. ಓಕೆ ಸೊ ಕ್ಲಿಯರ್ ಆಂಡತೆ. ಓಕೆ ನಾನು ಒಂಜಿ ಟೀಚರ್ ಒಂಜಿ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆರೆ ಕುಲ್ವೇನ್ ಇನ್ನಿಲ್ಲ ನಾನು ಮಸ್ತ್ ಜನಕ್ಕೆ ವಾಟ್ಸಪ್ ಸ್ಟೇಟಸ್ ಪಾಡ್ದಿತ್ತೇನು ನಿಕ್ಲ ರಿಸಲ್ಟ್ ಪನ್ಲೆಂದು ಕೆಲದಕ್ಲೆ ನೆನಪುಜಿ ಕೆಲದಕ್ಲು ಕೊಪ್ಪುಜಿ ಇಂಚ ಪುರ ಒಪ್ಪುಂಡು. ಓಕೆ ಅಂಚ ಸೊ ನೆಟೆಲ್ಲ ಸ್ಕ್ರೀನ್ ಶಾಟ್ ನೆಟೆಲ್ಲ ಪಾಡುವೇನು. ಓಕೆ ಅಂಚ ಫಸ್ಟ್ ದ ಫೀಡ್ಬ್ಯಾಕ್ ಹಾಯ್ ಮೇಡಮ್ ಐ ಆಮ್ ರಿಯಲಿ ಗ್ರೇಟ್ಫುಲ್ ಫಾರ್ ಯೂನಿವರ್ಸ್ ಬಿಕಾಸ್ ಲೇಟ್ ಆಂಡಲ ಯೂನಿವರ್ಸ್ ಎಡ್ಡೆನೆ ಮನ್ಪುನೆಕ್ ಯಾನೇ ಸಾಕ್ಷಿ ಮೇಡಮ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ಲ ಯಾನ್ ಮೂಜಿ ಮನ್ಸ್ ದುಂಬೆರೆಡ ಎಂಕ್ ಏತ್ ಸ್ಯಾಲರಿ ಬೋರ್ಡು ಆರ್ಥಿಕ ಸ್ವಿಚ್ ವರ್ಡ್ ಕೇಂದಿತ್ತೆ ಯಾನ್ ಬಾಸ್ಡ ಕೇನಿಯೆ ಆರು ನೆಕ್ಸ್ಟ್ ಮಂತ್ ಇರ್ದು ಎಂಕ್ ಏತ್ ಬೋರ್ಡು ಆತ್ ಕೊರ್ರೆ ಎಗ್ರಿ ಆಯರು ಥ್ಯಾಂಕ್ ಯು ಸೋ ಮಚ್ ಎಂದು ಪಾಡ್ದೇರು ಎನ್ನೊಂಜಿ ಕ್ಲೈಂಟ್ ಆರೊಂಜಿ ಸ್ಯಾಲ್ರಿ ಜಾಸ್ತಿ ಆಯ್ರೆ ಎಂಡೊಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತಿರು ಅರೆಗ್ ರಿಸಲ್ಟ್ ಬತ್ತನ್ಗೆ ಒಂದು ಫಸ್ಟ್ ದ ಫೀಡ್ಬ್ಯಾಕ್ ಯಾನ್ ಸುರುಡ್ದು ಇನ್ನಿಡ್ದು ಓದೊಂದು ಪಿರ ಪಿರ ಪೋನುಲ್ಲಾನು. ಓಕೆ ಅಂಚೆನೆ ನೆಕ್ಸ್ಟ್ ದ ಫೀಡ್ಬ್ಯಾಕ್ ಹಾಯ್ ದೀಪಾ ಎರಡ ಸ್ವಿಚ್ ವರ್ಡ್ ದೆತೊಂದಿನ
2.5 months ದ ಉಲ್ಲ ಎನ್ನ ಪ್ಲೆಡ್ಜ್ ಮಂತ್ ದಿನ ಮಾತಾ ಬೋಲ್ಡ್ ಎಂಕ್ ತಿಕ್ಕೊಂಡು ನನ್ನ ಖಾಲಿ ಒಂಜಿ ಮಾತ್ರ ಬಾಕಿ ಉಂಡು ಅವಲ ಆಯ್ನಾತ್ ಬೇಗ ಎಂಕ್ ತಿಕ್ಕುನು ಪಂಡದು ಯೂನಿವರ್ಸ್ ದ ಮಿತ್ ನಂಬಿಕೆ ಉಂಡು. ಥ್ಯಾಂಕ್ ಯು ಸೋ ಮಚ್ ಯೂನಿವರ್ಸ್, ಥ್ಯಾಂಕ್ ಯು ಸೋ ಮಚ್ ದೀಪಾ ಅಂದ್ ಪಾಡ್ದಿರು. ಮೇರ್ನ ಬ್ಯಾಂಕ್ ಕಷ್ಟ ಪಂಡದ ಮೇರ್ ಬ್ಯಾಂಕ್ ಒಂದು ದಿದಿತ್ತಿರಿಗೆ ಗೋಲ್ಡ್ ದಿದಿತ್ತಿರಿಗೆ ಅವು ಒಂಜಿ ಬುಡ್ಪಾಲಕ ಎಂಕ್ ಒಂಜಿ ಒದಗದ ಬರಡ್ ಪಂಡದು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತಿರು ಅವಿ ಟೈಪ್ ರಡ್ಡರ ತಿಂಗಳದೊಲೈ ಅರೆಗ್ ರಿಸಲ್ಟ್ ಬೈದನು. ಸೊ ಆ ಬ್ಯಾಂಕ್ ದೀತಿನ ಬಂಗಾರನ ಬುಡ್ಪಾದ ಕನ್ನದಿರಿಗೆ. ಓಕೆ ನೆಕ್ಸ್ಟ್ ದ ಒಂದು ಎಂಕ್ ಇನ್ಸ್ಟಾಗ್ರಾಮ್ ಬೈದಿನಿ ಮೆಸೇಜ್ ಈ ಪೊಣ್ಣನ. ಹಾಯ್ ಮ್ಯಾಮ್ ಈರ್ ಕೊಡ್ತಿನ ಸ್ವಿಚ್ ಬೋರ್ಡ್ ಎನ್ನ ವಿಶ್ನು ಫುಲ್ಫಿಲ್ ಮಲ್ದನು ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಮ್ಯಾಮ್ ಅಂತ ಪಾಡ್ದಲ್ ದಾದ ಫುಲ್ಫಿಲ್ ಮಲ್ದನಂದು ಮೆನ್ಷನ್ ಮಲ್ದ ಜಲ್ ಅಂಚದು ಆತೇನು ಪಂಡಲ್ ವಿಶ್ ಫುಲ್ಫಿಲ್ ಆತನಂದು ಪಾಣ್ತಲ್. ನೆಕ್ಸ್ಟ್ ದ ಥ್ಯಾಂಕ್ ಯು ಮ್ಯಾಮ್ ಹಾಯ್ ಮೇಡಮ್ ಯಾನ್ ಒಂದು ಮಿತ್ತದ ಒಂದು ಪೋಯಿನ ವಾರ ಪಾಡ್ದಿನಿ ಐದಕ್ಕ ತಿರ್ತು ಕೂಡ ಬೈದಿನಿ ಫೀಡ್ಬ್ಯಾಕ್. ಹಾಯ್ ಮೇಡಮ್ ಯಾನ್ ಹಸ್ಬೆಂಡ್ನ ಜಾಬ್ದ ಬಗ್ಗೆ ಸ್ವಿಚ್ ಬೋರ್ಡ್ ಕೇಂದಿತ್ತೆ ಅರೆಗೆ ಬೇತೆ ಜಾಬ್ ತಿಕ್ಕೊಂಡು ಇರೆಗ್ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ನ್ಯೂಸ್ ಆ್ಯಂಡ್ ಇರೆಗ್ಲ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು ಅಂತ ಪಾಡ್ದಿರು. ಹಸ್ಬೆಂಡ್ಗೆ ಜಾಬ್ದ ಬಗ್ಗೆ ಕೇಂದಿತ್ತಿರಿಗೆ ಅಂಚ ಬೇತೆ ಜಾಬ್ ತಿಕ್ಕಣ್ಗೆ ಎಡ್ಡೆ ಜಾಬ್ ತಿಕ್ಕಣ್ಗೆ ಕಂಗ್ರ್ಯಾಚುಲೇಷನ್ ಇರ್ನ ಒಂಜಿ ಕಣ್ಣನಿಗೆ. ನೆಕ್ಸ್ಟ್ ದ ಗುಡ್ ಮಾರ್ನಿಂಗ್ ಮೇಡಮ್ ಈರ್ ಕೊರ್ತಿನ ಸ್ವಿಚ್ ಬೋರ್ಡ್ ಬಕ್ಕ ಕೋಡುಡು ಬಾಡಿ ಪೇನ್ ಪೂರ ಕಮ್ಮಿ ಆಣ್ ಮೇಡಮ್ ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಮೇಡಮ್ ಎದಾಗ ಬೋರ್ಡ್ ಆಂಡಲ ಯೂಸ್ ಮನ್ಪುಲಿಯತೆ ಎಂದು ಒಂದಿನ ಕೇಂದಿರು. ಅಂಚ ಒಂದು ಒಂಜಿ ಅನ್ನ ಜೆಂಟ್ಸ್ ಕ್ಲೈಂಟ್ ಮೇರೆ ಏಪಲ ಒಂಜಿ ರೆಗ್ಯುಲರ್ ಎನ್ನೊಂಜಿ ಕ್ಲೈಂಟ್ ಮೇರೆ ಪ್ರತಿ ಒಂಜಿ ಸಮಸ್ಯೆಗೆ ಕೇನೊಂದು ಉಪ್ಪೇರು ಪಾಪ ಮೇರೆಗ್ ಜಾಸ್ತಿ ಹೆಲ್ತ್ ಇಶ್ಯೂಸ್ ಉಪ್ಪುನು. ಸೊ ಒಂಜೊಂಜಿ ವಿಷಯಗೂ ಕೇನೊಂದು ಉಪ್ಪೇರು ಒಂಜಿ ಬಾಡಿ ಪೇನ್ ಪೂರ ಕಮ್ಮಿ ಆತನ್ಗೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೇತೋನಿ ಬಕ್ಕ. ನೆಕ್ಸ್ಟ್ ದ ಹಾಯ್ ಮೇಡಮ್ ಎನ್ನ ಮಗಕ್ಕೆ ದೇತೊಂದಿನ ಸ್ವಿಚ್ ಬೋರ್ಡ್ ನಂಬರ್ ವರ್ಕ್ ಆಂಡು ಆಯ್ಗ ಆಫರ್ ಲೆಟರ್ ಬರ್ತನು ಇರೆಗ್ಲ ಇರಿನ ಫ್ಯಾಮಿಲಿಗ್ಲ ಯೂನಿವರ್ಸ್ ಎಡ್ಡೆ ಮಲ್ಪಾಡು ಎಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಪಾಡ್ದಿರು. ಮೇರ್ನ ಮಗಕ್ಕೆ ಒಂದು ಜಾಬ್ದ ಕೇಂದಿತ್ತಿರು ಆಫರ್ ಲೆಟರ್ ಬೈದಿನ್ಗೆ. ಸೊ ಥ್ಯಾಂಕ್ ಯು ಪಾಡ್ದು ಒಂದುಲ್ಲಿರು ಕಂಗ್ರ್ಯಾಚುಲೇಷನ್ ಇರ್ನ ಮಗಕ್ಕೆ ಅಂಚನೆ. ನೆಕ್ಸ್ಟ್ ದ ಒಂದು ಎನ್ನ ಐಫೋನ್ದ ಮೊಬೈಲ್ಗೆ ಬರ್ಪುನಂಚಿನ ಒಂದು ಫೀಡ್ಬ್ಯಾಕ್. ಸೊ ಈ ಕಲರ್ಡ್ ಉಪ್ಪುನು ವೈಟ್ ಕಲರ್ಡ್ ಉಪ್ಪುನು ಈ ಮೊಬೈಲ್ ಬತ್ತಿನ ಪೂರ ಬ್ಲ್ಯಾಕ್ ಉಪ್ಪುನು. ಓಕೆ ಸೊ ಅಕ್ಕ ಥ್ಯಾಂಕ್ಸ್ ಈರ್ ಕೊಡ್ತಿನ ಸ್ವಿಚ್ ಬೋರ್ಡ್ ಡೇ ಪೂರ ಪ್ರಾಬ್ಲಮ್ ಕ್ಲಿಯರ್ ಆಂಡು ಮಸ್ತ್ ಥ್ಯಾಂಕ್ಸ್ ಎಡ್ಡೆ ರಿಸಲ್ಟ್ ಬತ್ತನು ಫೈನಲ್ ಥ್ಯಾಂಕ್ಸ್ ಅವೇ ಮಸ್ತ್ ಅಂತ ಪಾಡ್ದಿರು. ಒಂದು ಎಂಕೆ ಇಂಚಿನಕ್ಕೊಂದು ಎಂಕೆ ನೆನಪು ಬರೋಂದಿಜ್ಜಿ ಎನ್ನ ಗೋವಿಂದ ನೆನಪು ಯಾನ್ ಕೊಡ್ತಿನ ಒಂದಿಗೆ ಪ್ರಾಬ್ಲಮ್ ಪೂರ ಸೊಲ್ಯೂಷನ್ ತಿಕ್ಕನ್ಗೆ ಕ್ಲಿಯರ್ ಆನಂದು ಪಾಡ್ದಿರು. ಓಕೆ ಅವು ಒಂಜಿ ಒಟ್ರಾಸಿ ರಿಸಲ್ಟ್ ಕೊರಿಯರ್ದು ಆತು ಖುಷಿ ಹೆಂಗದ ಆದಕ್ಕಂದು ಗೊತ್ತಾಗ್ತದೆ ಯಾರು ಒಯ್ಕ್ ಕೇಂದಿತ್ತಿರಂದು ಅಂಚ ಕೆಲದಕ್ಕೂ ಮೆನ್ಷನ್ ಅಂತ ನಾನು ಹೆಂಗೆ ಗೊತ್ತಾಗ್ನು ಆ ವಿಷಯಕ್ಕೆ ಅಕ್ಕಳು ದೇತಂದಿರ ಅಪ್ಪಗ ಆ ವಿಷಯ ಐತೆ ತುಲೆ ಬಾಡಿ ಪೇನ್ ಬಂದಿರುತ್ತೆ ಅಂಚ. ನೆಕ್ಸ್ಟ್ ದ ಹಲೋ ಮ್ಯಾಮ್ ಯಾನ್ ಮನಿ ಬ್ಲಾಕೇಜಸ್ ಇತ್ತನು ಮ್ಯಾಮ್ ಬರ್ರೇತಿನ ಮನಿ ಬೈದು ಜಾಂಡು ಆಲ್ಮೋಸ್ಟ್ 10+ months ಆದಿತ್ತನು ಯಾನ್ ಯೂನಿವರ್ಸ್ಗೂ ಪ್ರೇ ಮಲ್ತಿದ್ದಿತ್ತೆ ಇದನ್ನ ಸ್ವಿಚ್ ಬೋರ್ಡ್ಸ್ ಬಕ್ಕ ಬೇಲೀಫ್ ರಿಚುವಲ್ ಮಲ್ತಿದ್ದಿತ್ತೆ ಮಸ್ತ್ ಸಮಯ ಉಂಡು ಎಂಕ್ ಮರತದು ಪೋದಿತ್ತನು ಹೋಪ್ಸ್ ಇಜ್ಜಾಣ್ ಮ್ಯಾಮ್ ಸತ್ಯ ಪಂಪೆ ಯಾನ್ ಎನ್ನಂದೇನೆ ಇಜ್ಜಾಣ್ ಮ್ಯಾಮ್ ಮನಿ ಬರ್ತೀನಿ ಮ್ಯಾಮ್ ಅನ್ಎಕ್ಸ್ಪೆಕ್ಟೆಡ್ ಮಿರಾಕಲ್ ಆಣ್ ಮ್ಯಾಮ್ ಮಸ್ತ್ ಥ್ಯಾಂಕ್ಸ್ ಅಂತ ಪಾಡ್ದೇರು. ಐ ಸ್ಟಿಲ್ ರಿಮೆಂಬರ್ ಈರ್ ಪಂದಿತ್ತರ ಲಾಸ್ಟ್ ಟೈಮ್ ಈರೆನ್ನಿನ ಮಾತಲ ತಿಕ್ಕೊಂಡು ಬಂದು ಅವು ಮೆಸೇಜ್ ಅವು ವರ್ಡ್ಸ್ ಎನ್ನಗನೆ ಮೈ ಜುಮ್ ಆಪುಣು ಮಾತಾ ಇರ್ನ ಆಶೀರ್ವಾದ ಯೂನಿವರ್ಸ್ದ ಆಶೀರ್ವಾದ ಮ್ಯಾಮ್ ಪಾಡ್ದೇರು. ಈ ಒಂಜಿ ಕ್ಲೈಂಟ್ ಲೇಡಿ ಎಂಡ ಒಂದು ಪ್ರತಿ ಸಲ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡೋಕೆ ಏನೊಂದು ಪೇರು ಈ ಸಲ ಅಂಚೆನೆ ಒಂಜಿ ಬ್ಲಾಕೇಜ್ ಇತ್ತನ್ಗೆ ಮನಿತ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಬತ್ತನ್ಗೆ. ಓಕೆ ಸೊ ಯಾನು ಪ್ರತಿ ಊರಿಯಾಗ್ಲ ಕ್ಲೈಂಟ್ಸ್ ನಕ್ಲೆ ಪನ್ಪೇನು ಹೋಪ್ ಸೇಪ್ ಎಲ್ಲ ಕಳೆಯೋಚ್ಚು ಬಕ್ಕ ರಡ್ಡು ದಟ್ಟಿದಿಲ್ಲ ನೆರ್ಪೆ ಎನ್ನ ಕ್ಲೈಂಟ್ಸ್ ನಕ್ಲಿಗೆ ಎಷ್ಟೋ ಜನ ಅನ್ಪೇರು ಈರು ಶಾರ್ಟ್ ಟೆಂಪರ್ ಮೇಡಮ್ ಹೊರ ನೆರ್ಪರಂದು ಬಕ್ಕ ಹಾಕು ಪಾಪ ಹೆಂಗ್ ಕಾಲ್ ಮಂತ್ ಪಾತಿ ನಾವು ಫುಯ್ ಅನ್ನ ಯಾನ್ ನೆರ್ತಿನ ಫುಲ್ ಮರತ್ ಬೋಪ್ನವೆ ಫುಲ್ ಕ್ಲೀನ್ ಬೋಲ್ಡ್ ಆಪೆ ಬಕ್ಕ ಯಾನೇ ಬಂದ್ಪೇನು ಸಾರಿ ಅವೇ ಯಾನು ಶಾರ್ಟ್ ಟೆಂಪರ್ಡ್ ಏರೆಗೆ ನೀರಿಯೇ ಪಣದು. ಓಕೆ ಎಲ್ಲಿ ಅವಡು ಮಲ್ಲ ಅವಡು ಏರೆಗ್ಲ ಸಾರಿ ಪನ್ಪಿನೆಟ್ ಒಂಜಿ ಐಟ್ ದಾಲ ಒಂದು ಇಜ್ಜಿ ಗೊತ್ತಾಂಡೆ. ಸೊ ಎನ್ನ ಶಾರ್ಟ್ ಟೆಂಪರ್ ಅವು ಹೆಚ್ಚಿನ ಕ್ಲೈಂಟ್ಸ್ ನಕ್ಲೆ ಗೊತ್ತುಂಡು ಅಂಚ. ಸೊ ಯಾನ್ ಪ್ರತಿ ಊರಿಯಾಗ್ಲ ಒಂಜಿ ಸತ್ಯಗೆ ಪ್ರತಿ ಊರಿಯಾಗ್ಲ ಯಾನ್ ಒಂಜಿ ಪನ್ಪೇನ್ ದಾದಂದು ಪನ್ನಗ ನಿಕ್ಲು ಹೋಪ್ಸ್ ಕಳೆಯೋಚ್ಚು ಪಾಸಿಟಿವ್ ಅದು ಉಪ್ಪುಲೆ ಬೊಕ್ಕ ಚಾಂಟ್ ಮಂತೊಂದು ಉಪ್ಪುಲೆ ಎಂದು ಕೆಲದಕ್ಲೆ ಒಂತೆ ಬೇಗ ಬರ್ಪುನು 24 ಗಂಟೆ ಬೈದಿನಲ್ಲ ಉಂಡು ಎತೋ ಜನತ ರಿಸಲ್ಟ್ ಕೆಲದಕ್ಲೆ ಒಂಜಿ ದಿನ 2 ದಿನ 3 ದಿನ ಇಂಚ ಬರ್ಪುನು ಕೆಲದಕ್ಲೆ ಒಂಜಿ ತಿಂಗಳು ತಾಗುನು. ಓಕೆ ಸೊ ಯಾನು ಪನ್ನಂಚಿನ ಒಂದೇನು ರೂಲ್ಸ್ ಫಾಲೋ ಮಂತುನ ಬೇಗ ಕನೆಕ್ಟ್ ಆಪುನಕ್ಲಿ ಬೇಗ ರಿಸಲ್ಟ್ ಬರ್ಪುನು. ಕೆಲದಕ್ಲೆಗೆ ಚಾಂಟ್ ಮನ್ಪುನಾಗ ಬಾಯಂಗ ಅವನಿಗೆ ಕೆಲದಕ್ಲೆ ಉದಾಸೀನ ಆಪಿಗೆ ಕೆಲದಕ್ಲೆ ನಿದ್ರೆ ಬರ್ಪಿಗೆ ಅಂಚೆ ಪುರ ಇತ್ತನ ನಾವು ನಿಕ್ಲ ಪ್ರಾಬ್ಲಮ್ ಒಂಜಿ ಶಾಲೆಡ್ ಟೀಚರ್ ಉಂಡತಿ 40 ಸ್ಟೂಡೆಂಟ್ಸ್ ಜೋಕ್ಲೆಗ್ ಉಜೇಲಕ ಕಲ್ಪನ ತಡುಪುನು ಕೆಲದ ಜೋಕುಲು ಪಾಸ್ ಆದ ಎಡ್ಡೆ ಮಾರ್ಕ್ಸ್ ಬರ್ತದೆ ಎಡ್ಡೆ ಫಸ್ಟ್ ಕ್ಲಾಸ್ ಬಪ್ಪ ಕೆಲದ ಜೋಕುಲು ಡುಂಕಿ ಹಾಕ್ವಿರಿ ಇತ್ತೆನುಕ್ಲೆ ಏರೇನ್ ಬ್ಲೇಮ್ ಮನ್ಪೊರ ಟೀಚರ್ ಏನ್ ಮನ್ಪೊರ ಜೋಕ್ಲೇನ್ ಮನ್ಪೊರ ಅವೇ ಟೈಪ್ಡ್ ನಿಕ್ಲು ಆ ಟೈಪ್ಡ್ ದೆತ್ತನ್ವಾರ ಮುಲ್ಪ ಆ ಟೈಪ್ಡ್ ನಿಕ್ಲ ಮರ್ಕ್ ಆಪುನು. ಓಕೆ ಶ್ರದ್ಧೆ ಭಯ ಭಕ್ತಿ ದಿಲಿ ಒಂಜಿ ಟಾಸ್ಕ್ ಲಕ ಹೋಮ್ ವರ್ಕ್ ಲಕ ಮನ್ಪೋಚಿ
ಅಪಗಂಡ ನಿಕ್ಲೆಗ್ ಅವು ರಿಸಲ್ಟ್ ಬರ್ಪುಜಿ ಎಡ್ಡೆ ಶ್ರದ್ಧೆಡ್ ಮನ್ಪುಲೆ ಅಪಗ ಟಕ್ ಅಂದು ವಿದಿನ್ 1 week ಬರ್ಪುಂಡು. ಓಕೆ ನೆಕ್ಸ್ಟ್ ದ ಮ್ಯಾಮ್ ಇನಿ ಎನ್ನ ಬರ್ಡೇ ಬ್ಲೆಸ್ ಮಿ ಮ್ಯಾಮ್ ಅಂದು ಪಾಡ್ದಿರು ಒಂದು ಎನ್ನ ಒಂಜಿ ಕ್ಲೈಂಟ್ ಮುರಾಣಿ ಒಂಜಿ ಎನ್ನ ಒಂಜಿ ಫೋಟೋ ಪಾಡ್ದಿತ್ತೆ ಎಡಿಟಿಂಗ್ ಫೋಟೋ ಬಾರಿ ಬ್ಯೂಟಿಫುಲ್ ಆದಿತ್ತು ಈ ಒಂದೇ ಒಂಜಿ ಕ್ಲೈಂಟ್ ಮ್ಯಾಮ್ ಬೊಕ್ಕ ಯಾನಿರಡ ಎನ್ನ ಮಗೆ ಏಪಲ ದಾಂಡಲ ಹೆಲ್ತ್ ಇಶ್ಯೂ ಇತ್ತು ಅಲರ್ಜಿ ಸ್ಟಮಕ್ ಪೇನ್ ಇನ್ಫೆಕ್ಷನ್ಸ್ ಎರಡ 2 months ಬ್ಯಾಕ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ಗೆ ತೊಂದಿತ್ತೆ ಫ್ರಮ್ 2 months I noticed him with the improvements and stable health. All thanks to you, ma'am. I am following it now also. Thank you. Irena blessing ಎನ್ನ ಮಗನ ಮಿತ್ತು ಏಪಲ ಒಪ್ಪಾಡು ಪಾಡ್ದೆ ಖಂಡಿತವಾದ್ಲ ಇರ್ನ ಮಗನ ಮಿತ್ತು ಆವಡು ಇರ್ನ ಮಿತ್ತು ಅವಡು ಖಂಡಿತ ಬ್ಲೆಸ್ಸಿಂಗ್ ಉಪ್ಪುಂಡು. ಸೊ ಮಗನ ಒಂಜಿ ಹೆಲ್ತ್ ಇಶ್ಯೂಸ್ ಅಪಗಪಗ ಆವೊಂದು ಇತ್ತನ್ಗೆ ಸೊ ಎಂಡೊಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ದೆತ್ತಂಗೆ ಅರ್ನ ಮಗನ ಒಂಜಿ ಹೆಲ್ತ್ ಇಶ್ಯೂ ಕ್ಲಿಯರ್ ಆತನ್ಗೆ. ಓಕೆ ಆರ್ಲ ಎಂಡ ರೆಗ್ಯುಲರ್ ಆರ್ನೊಂಜಿ ಕಂಪನಿಡ್ ಒಂಜಿ ಸ್ಯಾಲ್ರಿ ಬ್ಲಾಕೇಜ್ ಇಪ್ಪುನಲ್ಲ ಎಂಡ ಕೇಂದಿತ್ತೀರು ಅರ್ನ ವರಾನೆ ರಿಲೀಸ್ ಆಗ್ತದೆ ಸ್ಯಾಲ್ರಿಲ. ಓಕೆ ನೆಕ್ಸ್ಟ್ ದ ಹಾಯ್ ದೀಪ ಮುರಣಿ ಕೊಡ್ತಿನ ಸ್ವಿಚ್ ವರ್ಡ್ ವರ್ಕ್ ಆವೊಂದುಂಡು 50% ಆ್ಯಂಡ್ ನನ್ನ 50 ಬಾಕಿ ಉಂಡು ಅವಲ ಸದ್ಯಡ ಆಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಇರೆಗ್ ದೇವಿ ರೆಡ್ಡೆ ಮಲ್ಪಾಡು ಬಕ್ಕೊಂಜಿ ಯಾರೊಂಜಿ ವಾಯ್ಸ್ ಮೆಸೇಜ್ ಪಾಡ್ದಿರು ಒಂಜಿ ಕಾಲ್ ಮಲ್ಪೊಡಿರು ಲೋನ್ದ ಒಂಜಿ ಮಸ್ತ್ ಟ್ರೈ ಮಲ್ತೊಂದಿತ್ತೀರಿ ಸಿಬಿಲ್ ಸ್ಕೋರ್ ಡೌನ್ ಇತ್ತಿನ ಮೆರ್ನ ಬೊಕ್ಕ ಪ್ರತಿ ಒಂಜಿ ಅಕಲ್ನ ಪಂಡ ಡಾಕ್ಯುಮೆಂಟ್ಸ್ ಕ್ಲಿಯರ್ ಇಜ್ಜಾಂಡು. ಸೊ ಅಕಲ್ ಒಂಜಿ ಡಾಕ್ಯುಮೆಂಟ್ಸ್ ಕ್ಲಿಯರ್ ಇಜ್ಜಂದಿನಕ್ ಲೋನುದಲ್ಲ ಮಸ್ತ್ ಅರೆಗ್ ಅಡೆತಡೆ ಬರೋಂದಿತ್ತನು ಬೊಕ ಎನ್ನೊಂಜಿ ಕ್ಲೈಂಟ್ ಉಲ್ಲಲ್ಲ ಲೋನ್ ಮಂತ್ ಕೊರ್ಪಿನಲ್ ಅಲ್ಲಲ್ಲ ಎನ್ನ ನಂಬರ್ ಪ್ರತಿ ಒರಿಯಗು ಕೊರ್ಪೆ ಇತ್ತೆ ಆ ಪೊಣ್ಣುಲ ತೂಂದಿತ್ತು ಲೋನ್ ಮಂತ್ ಕೊರ್ಪಿನಲ್ ಏರ್ಲ ಲೋನ್ದ ಪನ್ನಗ ಆ ಪೊಣ್ಣನ ನಾನು ಪಾಪ ಅಲೆಗ್ಲ ಒಂಜಿ ಹೆಲ್ಪ್ ಆಪುನತ್ತ ಆ ಪಣ್ಣದು ಅಲೆಗು ಕೊರ್ಪೆಗು ಗೊತ್ತಾನೆ ಉಂದು ಎನ್ನ ಎಡ್ಡೆ ಮನಸ್ಸು. ಓಕೆ ಸೊ ಲೋನ್ದ ಏರ್ಲ ಪಣ್ಣನ ಆ ಪಣ್ಣಗೆ ಅನ್ ಪನ್ಪೆ ಎಂಕದಲ್ಲ ಕಮಿಷನ್ ದಾಲೆಜ್ಜಿ ಎನ್ನಡ ದಾಪಿನ ಒಂಜಿ ಎಲ್ಲಿ ಒಂಜಿ ಅಳಿಲು ಸೇವೆ. ಸೊ ಈ ಪೊಂಜಿ ಗುಣತೆ ಸ್ವಿಚ್ ಬೋರ್ಡ್ ಅವನುಂಡು 50% ಆಂಡ್ ನನ್ನ 50 ಬಾಕಿ ಉಂಡು ಪಾಡ್ದಿರು. ಓಕೆ ಅಂಚಾರ್ ನಾನು ಲೋನ್ದ ಬೊಕೊಂಜಿ ವಾಯ್ಸ್ ಮೆಸೇಜ್ ಪಾಡ್ದೆ ರೈಟ್ ಅವೇನ ಅನ್ನ ಅಲ್ಪ ಕಟ್ ಮಂದೆ ಆನ ಏರ್ನಲ್ಲ ಫೇಸ್ ಪೂರ ಪಾಡು ಜಾನು. ನೆಕ್ಸ್ಟ್ ದ ಗುಡ್ ಮಾರ್ನಿಂಗ್ ಒಂದು ಎನ್ನ ಎಸ್ ಎನ್ನ ಬಾಬು ಮಸ್ತ್ ಹುಷಾರುಲ್ಲಲ್ ಮಸ್ತ್ ಖುಷಿ ಉಲ್ಲೆ ಥ್ಯಾಂಕ್ ಯು ಇರೆಗ್ ಬೊಕ್ಕ ಯೂನಿವರ್ಸ್ಗೆ ಥ್ಯಾಂಕ್ ಯು ಸೋ ಮಚ್. ಒಂದು ಈ ಒಂಜಿ ಲೇಡಿನ ಬಾಲೆಗ್ ಗಡಿ ಹುಷಾರಿಜ್ಜಂದಿತ್ತು ಬೊಕ್ಕ ಸರಿ ಕಟ್ಟು ಉನ್ನೊಂದು ತಿನ್ನೊಂದು ಇಜ್ಜಂಡು ಅಂಚ ಬಾಲೆಗ್ ಒಂಜಿ ಆರೋಗ್ಯವಾದ ಉಪ್ಪೆರಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ದೆ ತೊಂದಿತ್ತಿರು ಬಾಲೆತ್ತೆ ಹುಷಾರಾದು ಗೊಬ್ಬೊಂದು ಪತ್ತೊಂದು ಉಂಡುಗೆ. ನೆಕ್ಸ್ಟ್ ದ ಹಲೋ ಮ್ಯಾಮ್ ಗುಡ್ ಮಾರ್ನಿಂಗ್ ಈರ್ ಕ್ಲೈಂಟ್ಸ್ ಬರೆಯರು ಒಂಜಿ ಸ್ವಿಚ್ ಬೋರ್ಡ್ ಕೊಡ್ದಿತ್ತರು ಕೋಡೆ ಎಂಕ್ ಐತ ರಿಸಲ್ಟ್ ತಿಕ್ಕುದನ್ ಪಂಡದು ಆಂಡ್ ಕೋಡೆ ಎಂಕ್ ಫುಲ್ ಕ್ಲೈಂಟ್ಸ್ ಇತ್ತಿರು ಥ್ಯಾಂಕ್ ಯು ಮಸ್ತ್ ಇರೆಗ್ ಫೈನಾನ್ಷಿಯಲ್ ಗ್ರೋತ್ ಎಂಕ್ ರಿಸಲ್ಟ್ ತಿಕ್ಕೊಂದುಂಡು ಮ್ಯಾಮ್ ಥ್ಯಾಂಕ್ ಯು ಯೂನಿವರ್ಸ್ ಆ್ಯಂಡ್ ಇರೆಗ್ ಫಸ್ಟ್ ಒಂದು ಮೆಡಲ್ ಒಂಜಿ ಮೆಡಲ್ದ ಒಂಜಿ ಫೋಟೋ ಪಾಡ್ದಲ್ ಪೊಣ್ಣು ಸಿಂಬಲ್ ಪಾಡ್ದಲ್ ಈ ಪೊಣ್ಣು ಒಂಜಿ ಡಾಕ್ಟರ್ ಫಸ್ಟ್ ಒಂಜಿ ಆ ಒಂಜಿ ಡಾಕ್ಟರ್ ಕಲ್ತದ ಒಂಜಿ ಫಸ್ಟ್ ಒಂಜಿ ಕ್ಲಿನಿಕ್ ಪಾಡೋರತ್ತೆ ಅಂಚ ಆ ಪೊಣ್ಣಗ ಒಂಜಿ ಮಸ್ತ್ ಜನ ಒಂಜಿ ಕಸ್ಟಮರ್ ಪಂಡ ಒಂದು ಪೇಷಂಟ್ ನಕ್ಲು ಬರ್ರೆ ಪಂಡದು ಅಟ್ರಾಕ್ಟ್ ಆದ ಬರ್ರೆ ಪಂಡದು ಉನ್ಮಂತದ ಇತ್ತಲ್ಲ ಒಂಜಿ ಹೊಸ ಜಾಕೆಟ್ ಪನ್ನಗ ಮಸ್ತ್ ಕಷ್ಟ ಉಂಡು ಒಂಜಿ ಜನ ಬರ್ರೆ ಗೊತ್ತಾಂಡೆ ಅಂಚ ಬೊಕ್ಕ ಒಂಜಿ ಫೈನಾನ್ಷಿಯಲ್ ಗ್ರೋತ್ ಆವೊಂದಿಗೆ ಪೇಷಂಟ್ ನಕ್ಲು ಬತ್ತನನ್ನ ಅಫ್ಕೋರ್ಸ್ ಡಾಕ್ಟರ್ ನಕ್ಲಿಗೆ ಒಂದು ತೆಡ್ಡೆನೈತೆ ಅಂಚ ಒಂಜಿ ಕಸ್ಟಮರ್ ಬರ್ರೆ ಕೇಂದಿತ್ತಲ್ಲ ಅಲ್ಲಿಗಿತ್ತೆ ಬರೋಂದುಲ್ಲೆರಿಗೆ. ನೆಕ್ಸ್ಟ್ ದ ಹಾಯ್ ಮ್ಯಾಮ್ ಮೇಟಿ ಯಾನಿರಡ ಸ್ವಿಚ್ ಬೋರ್ಡ್ ದೆತ್ತೊಂದೆ ಎನ್ನ ಹಸ್ಬೆಂಡ್ ಇತ್ತೆ ಪರ್ಪುನ ಕಮ್ಮಿ ಮಲ್ದೇರು ನನ್ನಲ ಪೂರ ಕಮ್ಮಿ ಮಲ್ಪೇರು ಪಂದ್ ಟ್ರಸ್ಟ್ ದೀತೆ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ನ್ಯೂಸ್ ಮೆರ್ನ ಕಣ್ಣನಿ ಒಂಜಿ ಉಂದೆತ್ತ ಅಭ್ಯಾಸ ಇತ್ತಂಗೆ ಮಸ್ತ್ ಅಡಿಕ್ಷನ್ ಇತ್ತಂಗೆ. ಸೊ ಆ ಒಂಜಿ ಬ್ಯಾಡ್ ಅಡಿಕ್ಷನ್ ಉನ್ನತೆ ಡ್ರಿಂಕ್ಸ್ ಪರ್ಪುನ ತಪ್ಪೊಂದು ಪನ್ಪು ಜನ ಅವು ಪ್ರತಿ ಒಂಜಿಕ್ಲ ಲಿಮಿಟ್ ಉಂಡಿಗೆ ಅತಿಯಾದರೆ ಅಮೃತವು ವಿಷ ಅಂದ್ ಪನ್ಪಿರತ್ತೆ. ಸೊ ಅಂಚ ಸೊ ಅಂತೆ ಮಸ್ತ್ ಕಮ್ಮಿ ಮಲ್ದೆರಿಗೆ ಆ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆತ್ತೊಂದು. ಓಕೆ ನೆಕ್ಸ್ಟ್ ದ ಗುಡ್ ಮಾರ್ನಿಂಗ್ ಅಕ್ಕ ಯಾನ್ ಮಗನ ಎಜುಕೇಶನ್ ಬಗ್ಗೆ ಎರಡ 2 months ಬ್ಯಾಕ್ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೊಡ್ಕೆ ಎಂದಿತ್ತೆ ಎಡ್ಡೆ ಇಂಪ್ರೂವ್ಮೆಂಟ್ ಉಂಡು ಅಕ್ಕ ಕೋಡೆ ಆಯನ ಮಾತ ಪೇಪರ್ಸ್ ತಿಕ್ಕಣು ಮಸ್ತ್ ಮ್ಯಾಥ್ಸ್ ಬಕ್ಕ ಸೈನ್ಸ್ ಕಮ್ಮಿ ಉಂಡು ಬಟ್ ಏಪಲ ಆಯ್ಗೆ ಹಿಂದಿ ಬಕ್ಕ ಸೋಷಲ್ ಕಮ್ಮಿ ಬರೋಂದಿತ್ತೆ ಈ ಸರ್ತಿ ಐಟ್ ಎಡ್ಡೆ ಮಾರ್ಕ್ಸ್ ಬೈದನು ಈ ಲೇಡಿ ಅರ್ನ ಮಗನ ಎಜುಕೇಶನ್ ಬಗ್ಗೆ ಕೇಂದಿತ್ತಿರು ಸೊ ಎಡ್ಡೆ ರಿಸಲ್ಟ್ ಬೈದನ್ಗೆ. ಓಕೆ ನೆಕ್ಸ್ಟ್ ದ ಹಾಯ್ ಅಕ್ಕ ಗುಡ್ ಮಾರ್ನಿಂಗ್ ಯಾನ್ ಸ್ವಿಚ್ ಬೋರ್ಡ್ಸ್ ದೆತ್ತೊಂದಿನ ಬೇಲೆಲ್ಲ ಆಂಡ್ ಥ್ಯಾಂಕ್ ಯು ನ್ಯೂಸ್ ಬಕ್ಕ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇರೆನ ಕಾಂಟ್ಯಾಕ್ಟ್ ಆಯ್ ಬಕ್ಕ ಎನ್ನ ಲೈಫ್ಡ್ ಮಸ್ತ್ ಚೇಂಜಸ್ ಆವೊಂದುಂಡು ಲಾಸ್ಟ್ ಟೈಮ್ ಯಾನ್ ಪಂದಿತ್ತಿಲ ಕನೆ ಎನ್ನ ಕಂಡನಿಲ್ಲ ಇತ್ತೆ ಹುಷಾರಾದು ಬೇಲೆಗ್ ಪೋಯರೆ ಪೂರ ಸ್ಟಾರ್ಟ್ ಮಲ್ದೆರು ಐಟ್ ಎಂಕ್ ಮಸ್ತ್ ಖುಷಿ ಉಂಡು ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು ನ್ಯೂಸ್ ಅರ್ನ ಲೈಫ್ಡ್ ಇತ್ತೆ ಚೇಂಜಸ್ ಬರೋದು ಪ್ರತಿ ಊರಿಲ್ಲ ಯೂನಿವರ್ಸ್ ನಂಬಿ ಬಕ್ಕೊಂಡತೆ ಮಸ್ತ್ ಜನತ ಲೈಫ್ ಉಂಡತೆ ಝೀರೋ ಡೆತ್ತಿ ನಾವು ಲಕ್ಕದು ಕುಲ್ದಿರು. ಓಕೆ ಸೊ ಮಾತೆರ್ಲುಂಡತಿ ಪ್ರತಿದಿನ ಕಾಂಡೆ ಆಡು ಬಯ್ಯ ಆಡು ನಿಕುಲು ಜೆಪ್ಪುನೆ ಬಿಫೋರ್ ಗೋಯಿಂಗ್ ಟು ಬೆಡ್ ಜೆಪ್ಪುನೆ ದುಂಬ ಒಂಜಿ ಥ್ಯಾಂಕ್ ಯು ನ್ಯೂಸ್ ಮಲ್ನೆ ನಿಕ್ಲೆ ದಾಲ ತಿಕ್ಕು ದಿನಲ್ಲ ಥ್ಯಾಂಕ್ ಯು ನ್ಯೂಸ್ ಮಲ್ನೆ ಬ್ರಹ್ಮಾಂಡ ಒಂಜಿ ಧನ್ಯವಾದ ಸಮರ್ಪಣೆ ಮನ್ಪಲೆ ಅಂಚನೆ ಕಾಂಡೆ ಲಕ್ಕ ಪೆಟ್ಟಿಗೆಲ್ಲ ಥ್ಯಾಂಕ್ ಯು ನ್ಯೂಸ್ ಮಲ್ನೆ ತೂಲೆ ಟಕ್ ಟಕ್ ಒಂದು ನಿಕ್ಲ ಮ್ಯಾಜಿಕ್ ಲಕ್ಕ ಬೇಲೆ ಆ ಒಂದು ಪೋಪುನು. ಓಕೆ
ಸೊ ಅರ್ನ ಕಣ್ಣನಿತ್ತೆ ಬೇಲೆಗೆ ಪೋಯರೆ ಸ್ಟಾರ್ಟ್ ಮಲ್ದಿರಿಗೆ ಅಂಚ ಓಕೆ ಈತ್ ಬೈದನು ಓಕೆ ಎನ್ನ ಥರ್ಸ್ಡೇದ ರೀಡಿಂಗ್ ಆಯ್ಬೇಕು ಶುಕ್ರವಾರದ ನಿಮ್ಮ ಬರೋಂದಿತ್ತು ಪೂರನಲ್ಲ ಅವೇ ನಾನು ಇನಿ ಓದಿಯನು ಓಕೆ ಸೊ ಇನ್ನೊಂಜಿ ಮಸ್ತ್ ಖುಷಿ ಆಪುಂಡು ದಾಯಗ ಪಲ್ಲೆಗೆ ದಾಯಗಂದ ಪನ್ನಗೆ ಯಾನ್ ಕಲ್ಪಾದ ಕೊರ್ನ ವಿದ್ಯೆ ಉಂಡತೆ ಅಕ್ಲೆ ರಿಸಲ್ಟ್ ಬನ್ನಗೊಂಡತೆ ಅಕ್ಲೊಂಜಿ ಪಾಯೇರ್ದೆಂಕ್ ಒಂಜಿ ಬ್ಲೆಸ್ಸಿಂಗ್ ಮನ್ಪೇರು ಅಂಚಿನೊಂಜಿ ಬ್ರಹ್ಮಾಂಡಗ್ಲ ಒಂಜಿ ಧನ್ಯವಾದ ಮನ್ಪೇರು ಅಪ್ಪಗ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಅವೇ ಟೈಪ್ ಮಸ್ತ್ ಟೀಚರ್ಸ್ ನಕ್ಲು ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಉಳ್ಳೇರು ಟೀಚರ್ಸ್ ನಕ್ಲು ಇತ್ತೆ ಪನ್ನೋಡು ನಿಕ್ಲಿಗೆ ಏತ್ ಖುಷಿ ಆಪುಂಡು ಒಂಜಿ ಜೋಕುಲು ಫಸ್ಟ್ ಕ್ಲಾಸ್ ಪೂರ ಬನ್ನಗ ಅತ್ತೆ ಅಂಚೆನೆ ಸೊ ಓಕೆ ಇತ್ತೆ ಯಾನ್ ನಿಕ್ಲೆಗ್ ಲಾಸ್ಟ್ ವೀಕ್ ಪಂದಿತ್ತದೆ ನಿಕ್ಲ ಇಲ್ಲಾಡಿ ಇಂಚೆಂಚು ಪ್ರಾಂಡ ಪರಿಹಾರ ಕೊರ್ಪೆ ಪಂಡದು ಸೊ ಮಸ್ತ್ ಜನ ಪಾಪ ಒಂಜಿ ಜನ ಮಸ್ತ್ ಜನ ಪರಿಹಾರ ಪ್ಲೀಸ್ ಪಂತೆರು ದಯಗಂದು ಪನ್ನಗ ಎನ್ನ ಇಲ್ಲಾಡು ಮಾತ್ರ ಅತ್ತು ಮಸ್ತ್ ಜನತ ಇಲ್ಲಾಡು ಜೋಕ್ಲೆಗ್ ಆವಡು ಕಣ್ಣನಿಗೆ ಆವಡು ಮೆಗ್ಗೆಗ್ ಆವಡು ಅತನ ಅಕಲ್ನ ರಿಲೇಟಿವ್ ಆವಡು ಮರ್ದು ಬುರ್ದು ಇಂಚಿನ ಅವಗಾಡ ಆತನ ಇನಿ ಒಂಜಿ ಕಾಂಡೆ ಬತ್ತದ ಇತ್ತು ಆರ್ಲ ಒಂಜಿ ಯೂಟ್ಯೂಬ್ ಸಬ್ಸ್ಕ್ರೈಬರ್ ಅವೇ ಟೈಪ್ ಫೇಸ್ಬುಕ್ ದ ಫಾಲೋವರ್ ಲೇಡಿ ಒಂಜಿ ತುಲೆ ಜಲಸಿದ ಇಂಚಿನ ಪೂರ ಮನ್ಪೇರಂದು ಅರ್ನೊಂಜಿ ಸ್ವಂತ ಒಂಜಿ ಬ್ಯೂಟಿ ಪಾರ್ಲರ್ ಇತ್ತನ್ಗೆ ಬಕ್ಕೊಂಜಿ ದಾದನ ಒಂಜಿ ಶಾಪ್ ಪೂರ ಇತ್ತನ್ಗೆ ಅಂಚ ಮೇರ್ ಈ ಪುಂಜು ಬರ್ಬಾದ ಆಯರ ಪಂಡದ ಅಕ್ಲ ರಿಲೇಟಿವ್ ಉಳ್ಳಾಡಿ ಮಲ್ತಿನ್ಗೆ ಮೇರ್ ಒಂಜಿ ಮೊಕ್ಲ ಇಲ್ಲದ ಕೈತಲು ಒಂಜಿ ಸಾದಿ ಉಂಡಿಗೆ ಆ ಸಾದಿಗೆ ಮೂಜಿ ಮಾರ್ಗ 1-4 ಒಂಜಿ ಮಲ್ದಿ ಇತ್ತಿರ್ಗೆ ಕರ್ಕುಂಬುಡಿ ಪೂರ ಮನ್ಪೇರತ್ತೆ ಕರ್ಮ ಅವೇನು ಮಲ್ದಿತ್ತಿರ್ಗೆ ಅವೇನು ಈ ಪುಂಜು ದಾಂಟೊಂದು ಪೂತು ಗೊತ್ತಾಂಡೆ ಪುಲ್ಲೆಕಾಂಡೆ ದಾಂಟೊಂದು ಪೋಂಡ ಏನ ಅವಲ ಪನ್ಪೇನು ಆ ಪುಲ್ಲೆಕಾಂಡೆ ದಾಂಟೆರ ಬಲ್ಲಿ ಐಕ್ ಪಡಿಕೆ ಮೈಪುಡ ಅಪ್ಪಗ ಅವು ಏನಿನ ಮನ್ಪೇರವು ಉಂದು ಹಾಪುಂಡು ಪುಸ್ಕ ಹಾಪುಂಡು ಗೊತ್ತಾಂಡೆ ಇತ್ತೆ ಪಟಾಕಿಗೆ ಒಂಜಿ ನೀರ್ ಪಾಡ್ಲಿಕ್ಕೆ ಪುಸ್ಕ ಹಾಪುಂಡು ಸೇಮ್ ಅವೇ ಟೈಪ್ ನಿಕ್ಲು ಒಂಜಿ ವೇಳೆ ಎದುರುಡು ನಿಕ್ಲೆ ತೂರಕ್ಕೆ ನೈತ ಮಿತ್ರ ಆಂಜೋಲ ಸುಯ್ ಅಂದ ಪಡಿಕೆ ಹಿಂಪ್ಲಿದ ಆಲ್ ಆಪುಜಿ ನಿಕ್ಲೆ ಎಫೆಕ್ಟ್ ಆಪುಜಿ ಓಕೆ ಕೆಲದಕ್ಲು ಪಾಪ ಬ್ಯೂಟಿ ಪಾರ್ಲರ್ ಎದುರುಡು ಬಾಕಿಲು ಮಾಟ ಮಂತದ ಕೆಲದಕ್ಲು ಮೂಜಿ ಮಾರ್ಗ 1-4 ಪಂಪೇರು ಅವೇನು ಪಾಪ ಎರೆಗಾ ಮನ್ಪುಣಿ ಎರೆಗಾ ಹಾಕೊಂದು ಪ್ರೋಪುಂಡು ಗೊತ್ತಾಂಡೆ ಸೊ ಈ ಪುಂಜ ಒಂಜಿ ಕಾರದಲ್ಲ ಒಂಜಿ ರಡ್ಡೆ ಅಂಕ್ ಫೋಟೋ ಕಡಪುರಿ ರಾರ್ನ ಲೆಗ್ದ ಅರೆಗ್ ಬೂರ್ದಿತ್ತಿರ್ಗೆ ಗಾಡಿ ಒಂದು ಅದು ಬೂರ್ದಿತ್ತಿರ್ಗೆ ಬೊಕ್ಕ ಜೈದಿನ ಅಲ್ಪನೆತ್ತಿರ್ಗೆ ತೋಸಮ ಎತ್ತೆ ಬ್ಯೂಟಿ ಪಾರ್ಲರ್ ಬಂದಾದುಂಡಿಗೆ ಐಡ್ದ ಕಾರ್ನ ಬ್ಯೂಟಿ ಪಾರ್ಲರ್ ಬಿಸ್ನೆಸ್ ಗ್ರೋತ್ ಇನಿ ಒಂಜಿ ಸ್ವಿಚ್ ಬೋರ್ಡ್ ದೇತೊಂಡೆರಾರು ಅಂಚ ಸೊ ನಂಜಿಡ್ ಜನಕುಲು ದಾದ ಪುರ ಮನ್ಪೇರು ಪಂಡದು ಒಂದೇ ಉದಾಹರಣೆ ಸೊ ಇನಿತ ಸುರೂತ ಒಂಜಿ ಪರಿಹಾರ ಅನ್ಪನ್ಪೇನು ದಾದ ಗೊತ್ತುನಿ ಪೆತ್ತದ ಅಂಬಿ ಉಂಡತೆ ಪೆತ್ತದ ಅಂಬಿಗುಂಡತೆ ಅವೇನು ಪತ್ತೊಂದು ಬಲ್ಲೆ ಅವೇನು ಎಂಚಿನ ಮನ್ಪಿನ ಗಟ್ಟಿದ ಉನ್ನತಿ ದೊಂಬುಡು ನುಂಗೋಡಿತ್ತೆ ಬರ್ಸೈಜಿನ ಅದನ್ನು ಗೊತ್ತಿತ್ತು ಕೆಲವದ ಕಡೆ ಆಯುರ್ವೇದಿಕ ಅಂಗಡಿ ತಿಕ್ಕುನು ಅಂಬಿ ನುಂಗುದಿನ ಅಂಬಿ ಐಕೆ ಇಂಚಿನ ಪನ್ಪೇರ್ ಮಾರೆ ಇಂಚ ಮಂತದ ಗೋಡೆಗೆ ಅಂಟ ಇರ್ತಲೆ ಅಂಚ ಅವು ನುಂಗುದಿನ ಅಂಬಿ ಅವಡು ಐಡ್ದಕ ಹಳದಿ ಸಾಸಿವೆ ಮಂಜಲ್ದ ದಾಸಿಮೆ ಬರ್ಪುನು ಓಕೆ ಐಡ್ದಕ ಐಕ್ ತುಪ್ಪ ಪಾಡ್ದುಂಡತೆ ಲೋಬನದ ಕುಂಡಡು ಪಾಡ್ದುಂಡತೆ ಇಡೀ ಇಲ್ಲು ಪೊತ್ತದ ಬಲ್ಲಿ ಫುಲ್ಲು ಕರ್ಟನ್ ಕಂಡಿ ಬಾಕಿಲ್ ಫುಲ್ಲು ಓಪನ್ ದಿಲಿ ಓಕೆ ಒಂದು ಕಾಂಡೆ ಬೊಕ್ಕ ಬಯ್ಯ ಮನ್ಪುಲು ಇಡೀ ಇಲ್ಲು ಪತ್ತೊಂದು ಬಲ್ಲೆ ಎಂಚಿನಲ ನೆಗೆಟಿವ್ ಎನರ್ಜಿ ಇತ್ತನಾಣ ಅತನಾಣ ನಿಕ್ಲ ಇಂದಕ ದಾದಾನಲ ಬ್ಯಾಡ್ ಎನರ್ಜಿ ಇತ್ತನಾಣ ಅತನಾಣ ನಿಕ್ಲಿಗೆ ಏಲಾನಲ ದಾದ ಮಂದಿನಾಂಡ ಅವು ಪೂರ ನಿವಾರಣೆ ಹಾಕೊಂಡು ಉದೇನು ಮನ್ಪುಲಿ ಓಕೆ ಪ್ರತಿ ದಿನಲ ಮನ್ಪುಲಿ ಇಂಚಿನನೇ ಪರ್ಟಿಕ್ಯುಲರ್ ಡೇಸ್ ಪಂಡದಿಜ್ಜಿ ಪ್ರತಿದಿನ ಮನ್ಪುಲಿ ದಯ ಪಂಡ ಕೆಲದಕ್ಲು ಹುಷಾರಿದ್ದೇನೆ ಪೂರುನು ಬಾಯಂಗಾವನು ಕೈಕಾರ್ ಬಚ್ಚನು ಇಂಚೆ ಪೂರ ಇತ್ತಿನಕಲು ಪ್ರತಿದಿನ ಮನ್ಪುಲಿ ಬೊಕ ಎಲ್ಲೆಲ್ಲೆ ಸಿಂಪ್ಟಮ್ ಇತ್ತಿನಕಲು ವೀಕ್ಲಿ ಒನ್ಸ್ ಫ್ರೈಡೆ ಮಂತ್ ನಾಂಡು ಈ ಒಂಜಿ ಪರಿಹಾರ ಓಕೆ ಫಸ್ಟ್ ನೆಕ್ಸ್ಟ್ ನಿಕ್ಲ ವನಸಾಯ್ಬಕೊಂಡತೆ ನಿಕ್ಲೆಗ್ ಏರಗಾಣಲ ಒಂಜಿ ಬಂಜಿಗ್ ಮರ್ದು ಬೂರ್ದಿನಕ್ಲೆ ಯಾನ್ ಈ ಪನ್ಪಿನಿ ಒಂದು ವನಸಾಯ್ಬಕೊಂಡತೆ ನಿಕ್ಲ ಒಂಜಿ ದೇವೆರ್ನ ಒಂದೇ ತಲ್ಪೊಂಡತೆ ಸಿಲ್ವರ್ ಬೌಲ್ ಇತ್ತನಾಂಡ ಬೊಳ್ಳಿದ ಬೌಲ್ ಇತ್ತನಾಂಡ ಎಡ್ಡೆ ಇಜಿನಾಂಡ ಒಂದು ಲಾಪುಂಡು ಕಾಪರ್ ಲಾಪುಂಡು ಅನ್ನ ಬೊಳ್ಳಿದ ಎತ್ತನ ಮಸ್ತ್ ಪವರ್ಫುಲ್ ಆದ ವರ್ಕ್ ಆಪುಂಡು ಬೊಳ್ಳಿದ ಬೌಲ್ ಗುಂಡತೆ ಕರ್ಪೂರ ಬೊಕ್ಕ ಲವಂಗ ಉಂಡತೆ ಉನಿನ್ ಪಾಡ್ದುಂಡತೆ ಅವೇನು ಪೊತ್ತಾದ ಬುಡ್ಲಿ ಆ ಒಂಜಿ ದೇವೆರ್ನ ಒಂಜಿ ಜಾಗೆಡು ಓಕೆ ಪ್ರತಿದಿನ ವನಸಾಯ್ಬಕ್ಕ ಅಲ್ಪ ಆ ಜಾಗೆಡು ದೀದು ಬುಡ್ಲೆ ಬಂಜಿಗೆ ಪಾಡ್ದಿನ ಮರ್ದುಂಡತೆ ಅವು ಕಂಪ್ಲೀಟ್ ಆದ ನಿವಾರಣೆ ಹಾಕೊಂಡು ಹೆಚ್ಚಿನಕ್ಲಿಗೆ ಬಂಜಿದ ಕೆಲದಕ್ಲು ಏನು ಪಂಡತೆ ಅನ್ನ ಪಲಾಯ್ ಒಂಜಿ ಚಿಕನ್ ಪಾರ್ದು ಕೊರ್ದಿತ್ತಿರಂದು ಅಂಚಿನ ಬಂಜಿ ಮರ್ದು ಬುಡ್ದಿನಕ್ಲಿ ಈ ಒಂಜಿ ಪಂಡೆಯನ್ನು ವನಸಾಯ್ಬಕ್ಕ ಸಿಲ್ವರ್ ಬೌಲ್ ದೀಯರೆ ಐಕ್ ಕರ್ಪೂರ ಬೊಕ್ಕ ಲವಂಗ ಮೂಜಿ ಲವಂಗ ದೀವೋಡು ಓಕೆ ಐಡ್ದ ಕೊಂಡತೆ ಅವೇನು ಹೊತ್ತದು ಆ ಒಂಜಿ ದೇವೆರ್ನ ಒಂದೇ ಸ್ವಲ್ಪ ಇಂಚ ದೀದು ಬುಡ್ಪಿನಿ ಮಧುವಂಸದಿ ಉನ್ನನಿ ಮನ್ಪೊಚ್ಚವೆ ಆ ಒಂಜಿ ಮನ್ಪೊಚ್ಚಿ ಪರಿಹಾರ ಮನ್ ತರಕಾರಿ ತಿನ್ಪುನಾನಿ ಮಾತ್ರ ಸಿಲ್ವರ್ ಬೌಲ್ ಅಂಚ ಮಂತ ದಿದಿಲೆ ಓಕೆ ಬಂಜಿಗದಲ್ಲ ಮರ್ದು ಬುಡ್ದಿತ್ತು ನಾನ ಅವು ನಿವಾರಣೆ ಆಪುನು ಅಂಚೆನೆ ಪ್ರತಿ ಕೋಣೆ ಗುಂಡತೆ ಆ ಕಾರ್ನರ್ ಉಂಡತೆ ಸಾಲ್ಟ್ ಪಡ್ದಿಲೆ ಉಂದೆಟ್ ದಾದಾಪುನು ಪನಗ ಎವಿಲ್ ಸ್ಪಿರಿಟ್ಸ್ ಉಪ್ಪುನತೆ ನಿಕ್ಲೆಗ್ ದಾದಾನಲ ಭೂತ ಪ್ರೇತದ ಪೂರ ಬಾಧೆ ಎತ್ತನ ಉಂಡತೆ ಅವು ಪೂರ ಐಟ್ ನಿವಾರಣೆ ಆಪುನು ಓಕೆ ಇಂದೇನು ಪೂರ ಏನು ಬರೆದಿತ್ತು ಎನ್ನ ಲ್ಯಾಪ್ಟಾಪ್ ಒಂದು ಆತನು ಪಂಡ ಎನ್ನ
ಇಂಬೆಲ್ಲತೆ ಬಬ್ಲುಲ್ಲತೆ ಪೋಕ್ರಿದೆ ಆಯ ಮಿತ್ತು ಬುಡ್ದು ಬುಡ್ಕ ಮಂತದೆ ಮಿತ್ತು ರಿಪೇರಿ ಕೊರೋಡು ಐಕ್ಯಾನ ಬುಕ್ಕುಡು ಬರೆದು ಗುರುವಾರದಾನಿ ಒಂಜಿ ಮಣ್ಣದ ದೀಪದೆತ್ತೊಂದು ತಿಪ್ಪಿಲೊಂಡತೆ ಮಣ್ಣದ ದೀಪ ಉಂಡತೆ ತಿಪ್ಪಿಲದೆತ್ತೊಂದು ಐಕ್ ಸಕ್ಕರೆ ಬಕ್ಕ ಮೂಜಿ ಚಕ್ಕೆ ತುಂಡು ಪಾಡೋಡು ಐಡ್ಲಕ ಧೂಪನುಂಡತೆ ಫುಲ್ ಇಡೀ ಇಲ್ಲಾಗ ಪೊತ್ತ ಬಲ್ಲೆ ಓಕೆ ಫುಲ್ ಇಡೀ ಇಲ್ಲಾಗ ಪೊತ್ತ ಬಲ್ಲೆ ಮುಂದೇಟ್ಲಂಚಿನೆ ಬ್ಲಾಕ್ ಮ್ಯಾಜಿಕ್ ಮಾಟ ಮಂತ್ರದ ಇಂಚಿನಾಂಡಲ ಇತ್ತಿನಾಂಡ ಅವು ಪೂರ ದೂರ ಹಾಪುಂಡು ಅವೇ ಟೈಪ್ ಹನುಮಾನ್ ಚಾಲೀಸಲ ಡೈಲಿ ಓದುಲಿ ನಿಕುಲು ಆ ಮಾಟ ಮಂತ್ರದ ಹಾಲ ಕೈತಲ್ ಬರ್ಪುಜಿ ಬಕ್ಕೊಂಜಿ ಅನ್ಪನ್ಪೇನು ಆ ಮಾಟ ಮಂತ್ರ ಅವಡು ಬ್ಲಾಕ್ ಮ್ಯಾಜಿಕ್ ಅವಡು ಅವು ಏರಿಗೆ ತಟ್ಟುಜಿ ಪಂಡ ಸ್ಟ್ರಾಂಗ್ ಉಪ್ಪಿರತ್ತೆ ವಿಲ್ ಪವರ್ ಗಟ್ಟಿ ಉಪ್ಪುಂಡು ಪಾಸಿಟಿವ್ ಆದ ಇನ್ನೊಂದು ಉಪ್ಪಿರು ಅಕ್ಲೆಗ್ ಉಂಡತೆ ಮಾಟ ಮಂತ್ರತೆ ಎಂಚಿನ ಸಂಕವಾಸನ ಪಾಡ್ನಲ ಅಕ್ಲಿಗೆ ಎಫೆಕ್ಟ್ ಆಪುಜಿ ದಯದಿಂದ ಪಲ್ಲೆಗೆ ಪ್ರತಿ ಒಂಜಿ ಮನುಷ್ಯಗೆ ಒಂಜಿ ವಿಲ್ ಪವರ್ ಒಂದು ಉಲಾಯ್ದುಪ್ಪುನು ಓಕೆ ಪಾಸಿಟಿವ್ ಆದ ಮೈಂಡ್ ಸೆಟ್ ಉಪ್ಪುನಕ್ಲ ಬೊಕ್ಕ ಭಯಂಕರ ಸ್ಟ್ರಾಂಗ್ ಉಪ್ಪಿರು ಆ ಮೈಂಡ್ ಡೌಡ್ ಅತ್ತನಾಣ ದೇಹ ಡೌಡು ಅಕ್ಲೆಗ್ ಉಂಡತೆ ದಾದ ಮಂತ್ನಲ ಅವು ಎಫೆಕ್ಟ್ ಆಪುಜಿ ಮಾತು ಉಪ್ಪು ನೆಟ್ಟಿಡ್ದು ಓಕೆ ಒಂತೆ ವೀಕ್ ಮೈಂಡ್ ದಕ್ಲೆ ಒಂತೆ ಬೇಗ ಹಾಕೊಂಡು ಓಕೆ ಅಂಚ ಸೊ ಒಂದೇ ಆಂಡತೆ ಪರಿಹಾರ ನೆಕ್ಸ್ಟ್ ದ ಇತ್ತೆಂಜಿ ಯಾನೊಂಜಿ ಮಂತ್ರ ಪನ್ಪೇನು ಆ ಮಂತ್ರ ಮುಲ್ಪ ಡಿಸ್ಪ್ಲೇಡ್ಲ ಪಾಡುವೆನು ಒಂದೇನು ಉಂಡತೆ ಟೈಮಿಂಗ್ ಪುಲ್ಲೆಕಾಂಡೆ ಬ್ರಹ್ಮ ಮುಹೂರ್ತದ ಟೈಮ್ಡ್ ಆ ಮಂತ್ರ ಪಂಡ ಬಾರಿ ಎಡ್ಡೆ ಬೊಲ್ಪೊತ್ತದ ಆ ಮಂತ್ರ ಪನ್ನೆ ಉಂದಿನ ಮಂತ್ರನು ಏತು ಸಲ ಗೊತ್ತನೆ 108 ಸಲ ಪನ್ನೆ ಓಕೆ ದಿನಟ್ 108 ಸಲ ಪನ್ನೆ ಇತ್ತೆ ನಿಕುಲು ಕೇನರ್ 108 ಸಲ ನಮ್ಮ ಎಂಚ ಕೌಂಟ್ ಮಂತ್ನು ಜಪಮಾಲೆ ಪುಣತೆ ಜಪಮಾಲೆ 108 ಮಣಿ ಇಪ್ಪುಂಡು ಅವೆ ಇಂಚ ಮಂತೊಂದು ಪನ್ನೊಂದು ಬಲೆ ಓಂ ನಮೋ ಹನುಮತೆ ರುದ್ರವತಾರಾಯ ರಾಮದೂತಾಯ ಸ್ವಾಹ ಉಂದೇನುಂಡತೆ 108 ಸಲ ಬಾಯ್ಡ್ ಪಠನೆ ಮನ್ಪುಲೆ ಒಂದು ಏಪ ಅಂದು ಪನ್ನಗ ಕಾಂಡೆ ಬ್ರಹ್ಮ ಮುಹೂರ್ತದ ಟೈಮ್ಡ್ ದೀಪ ಪೊತ್ತಾದುಂಡತೆ ಈ ಮಂತ್ರ ಪನ್ನೆ ಖಂಡಿತವಾದ್ಲು ಉಂಡತೆ ಎನ್ನ ಉಪ್ಪಂಡತೆ ಹನುಮಾನ್ ಚಾಲಿಸಲು ಓದಲಿ ಅಂಚನೆ ಈ ಒಂಜಿ ಶ್ಲೋಕಲ ಓದಲಿ ನಿಕ್ಲೆಗ್ ಖಂಡಿತವಾದ್ಲ ವಾಗ್ ಭೂತ ಪ್ರೇತದ ಪುರ ದಾಲ ಒಂದು ಅಡ್ಡ ಬರ್ಪುಜಿ ಅವೇ ಟೈಪ್ಡ್ ಕೆಲದಕ್ಲೆಗ್ ಈ ಆಟಿದ ಟೈಮ್ಡ್ ಪುರ ಸೈದಿನಕ್ಲ ಮಸ್ತ್ ಜನಕ್ಕೆ ಉಪದ್ರಪ್ಪುಂಡು ಹೆಚ್ಚಿನಕ್ಲು ನಂಬೇರೆ ಹೆಚ್ಚಿನಕ್ಲು ನಂಬುಜೆರ್ ಓಕೆ ಸೊ ಅವ ಅಕ್ಲಕ್ಲ ಮಿತ್ತು ಡಿಪೆಂಡ್ ಅದು ಉಪ್ಪುಂಡು ಆಂಡ ಹೆಚ್ಚಿನಕ್ಲಿ ಆಟಿದ ಟೈಮ್ ಪುರ ಸೈದಿನಕ್ಲು ಕಾರ ಇಪ್ಪುಲಕ ಕೈತಲ್ ಬತ್ತು ಕುಲ್ಲಿಲಕ ಪುರ ಇತ್ತನಾಂಡ ಅಂಚಿನ ಒಂಜಿ ಫೀಲಿಂಗ್ ಇತ್ತನಾಂಡ ನಿಕುಲು ಜೆಪ್ಪುನ ಉಂಡತೆ 4 ಸುತ್ತಲ ರೌಂಡ್ ಉಂಡತೆ ಸಾಲ್ಟ್ ಪಾಡ್ಲೆ ಸಾಲ್ಟ್ ಒಂಜಿ ಎನರ್ಜಿ ಉಂಡತೆ ಅಬ್ಸಾರ್ಬ್ ಮನ್ಪುಂಡು ಓಕೆ ದಾಲ ನಿಕ್ಲೆಗ್ ಒಯ್ತಿಲಕ ಪತ್ತಿಲಕ ದಾಲ ಆಪುಜಿ ಪ್ರತಿದಿನ ಮಂತು ತುಲೆ ಐಡ್ದಕ ನಿಕ್ಲೆಗ್ ಆ ಒಂಜಿ ಸಿಂಪ್ಟಮ್ ಒಂಜಿ ಪತ್ತು ಒಯ್ಪುಲಕ ಪತ್ತುಲಕ ಸ್ಟಾಪ್ ಆಯ್ಬಕ ಅವೆನ್ನು ಸ್ಟಾಪ್ ಮನ್ಪುಲಿ ಓಕೆ ಸೊ ಈತ್ ಗೊತ್ತಾಂಡತೆ ಸೊ ಮಾತೆಲ್ಲ ಯಾನ್ ಇನಿ ಕೊಡ್ತೀನಿ ಅಂಚಿನ ಒಂದೇನೊಂಜಿ ರೆಮಿಡಿ ಒಂಜಿ ಮಂತು ತುಲೆ ಬಕ್ಕ ಚೇಂಜಸ್ ಬತ್ತನಲ್ಲ ಎಂಕ್ ಒಂಜಿ ದಯಮಂತದ ಒಂಜಿ ಕಮೆಂಟೆಡ್ ಪನ್ಲೆ ಎಸ್ ಇದನ್ನೊಂಜಿ ಎಲ್ಲಿಯ ಒಂಜಿ ಸರಳ ಪರಿಹಾರ ಎಂಕ್ಲೆಗ್ ಉಪಯೋಗ ಆತನ ಪಂಡದು ಓಕೆ ಸೊ ಕುಡರ ಪನ್ಪೇನು ಏರಿಗೆ ಮಾತ ಲೈಫ್ ಬ್ಲಾಕೇಜಸ್ ಉಂಡು ಮನಿ ಪ್ರಾಬ್ಲಮ್ ಉಂಡು ಫಿನಾನ್ಷಿಯಲಿ ಗ್ರೋತ್ ಬೋರ್ಡು ಅಂಚನೆ ಲೋನ್ ಅಪ್ರೂವಲ್ಗು ಹೆಲ್ತ್ ಇಶ್ಯೂಸ್ಗು PCOD ಸಮಸ್ಯೆ ಕನ್ಸೀವ್ಗು ಅಂಚನೆ ಹೆಲ್ತ್ ಇಶ್ಯೂಸ್ ಇಲ್ಲಿಯ ಮೈಗ್ರೇನ್ ಅವು ಒಂದು ಪೂರ ಉಪ್ಪುಡತೆ ಬೊಕ್ಕ ವೇಟ್ ಲಾಸ್ಗು ವೇಟ್ ಗೇನ್ಗು ಪ್ರತಿ ಒಂಜಿ A to Z ಪ್ರಾಬ್ಲಮ್ಗು ಸೊಲ್ಯೂಷನ್ ಎಂಡ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪ್ಲಸ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಅವೇ ಟೈಪ್ ಮೂಲಾಂಕ ಸಂಖ್ಯೆಲ್ಲ ಯಾನಿತ್ತೆ ಪನ್ನೊಂದುಲ್ಲೇನು ಅಕ್ಲಿಗೆ ವಾ ಬರ್ತ್ ಸ್ಟೋನು ಓ ಸ್ಟೋನು ನಿಕ್ಲಿಗೆ ಎಡ್ಡೆ ಅಂದಲ್ಲ ಏನ್ ಪನ್ಪೇನು ತುಲೆ ಎನ್ನ ಬರ್ತ್ ಸ್ಟೋನು ಪುಷ್ಯರಾಗ ಎಲ್ಲೋ ಸಫೈರ್ ಅಂದ್ ಪನ್ಪೇರು ಮೂಲಾಂಕ 3 ದಕ್ಲಿಗೆ ಜುಪಿಟರ್ ಆದುಪುಣದೆ ಗುರು ಆದುಪುಣದೆ ಸೊ ತುಲೆ ಎನ್ನ ಬರ್ತ್ ಸ್ಟೋನ್ ಒಂದು ಪ್ರತಿ ಏರಿಯಾನ ಒಂಜಿ ಬರ್ತ್ ಸ್ಟೋನ್ ಪಂಡದು ಉಪ್ಪುಂಡು ಸೊ ಅವ್ಲ ಏನ ಸಜೆಸ್ಟ್ ಮನ್ಪೆ ಏರಾಗ ಆಣಲ ಬೋಡಿತ್ತಿನಾಂಡ ತುಲೆ ಅಲ್ಪ ಸ್ಕ್ರೀನ್ ನಂಬರ್ ಕೊಡ್ತೈತಿ ಆ ನಂಬರ್ಗೆ ಬತ್ತು ಕಾಂಟ್ಯಾಕ್ಟ್ ಮನ್ಪುಲೆ ಬೊಕ್ಕ ದಯಮಂತದ ಎಂಡ್ ಒಂಜಿ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮಂತದ ಒಂಜಿ ಪಾತೆರಚಿ ಉಂದಿ ಅನ್ನೊಂಜಿ ರಿಕ್ವೆಸ್ಟ್ ಒಂಜಿ ಎನ್ನೊಂಜಿ ಅಕ್ಕಲಕ ಎನ್ನುದುಪ್ಪರು ಅತ್ತ ಅಮ್ಮಲಕ ಎನ್ನುದುಪ್ಪರು ಏರ್ನಲ ಒಂಜಿ ದಯಮಂತದ ಎನ್ನ ಪಂಡದತ್ತ ಏರ್ನಲ ಒಂಜಿ ದಯಮಂತದ ಒಂಜಿ ಟೈಮ್ಲ ವೇಸ್ಟ್ ಮನ್ಪೊಚ್ಚಿ ಅಂಚೆನೆ ಏರೆಗ್ಲ ಒಂಜಿ ಕೇಡು ಬೈಕೊಚ್ಚಿ ಮಾತಿರೆಗ್ಲ ಎಡ್ಡೆನೆ ಬಯಸಲಿ ಖಂಡಿತವಾಗಲ ನಿಕುಲ್ಲ ಒಲ್ತು ದೊಡೆ ಮುಟ್ಟ ಇತ್ತುವರು ಯಾನು ಪ್ರತಿ ಸಲ ಒಂಜೇ ಪನ್ಪಿನಿ ಒಳಿತು ಮಾಡು ಮನುಷ್ಯ ನೀನಿರುದು 3 ದಿವಸ ಮೂಲಾಂಕ ಸಂಖ್ಯೆದಕ್ಲ ಇನಿ ಯಾನ್ ಪಂತೇನು ಮೇಷರಾಶಿದಕ್ಲು ಎದುರು ಎಂಕ್ಲೆಗ್ ನಾಲೆಜ್ ಏತುಂಡು ಅದೇ ನಾಲೆಜ್ ಬಾಕಿದಕ್ಲೆಗ್ಲ ಪಟ್ವೆರು ಲೀಡರ್ಶಿಪ್ ಕ್ವಾಲಿಟಿ ಪುನ ನಾಯಕತ್ವ ಸ್ವಭಾವ ಪುಂಡು ಅಂಚ ಸೊ ಮಾತಿರೆಗ್ಲ ಎಡ್ಡೆನೆ ಬಯಸಲಿ ಖಂಡಿತವಾಗ್ಲ ನಿಕುಲ್ಲ ಒಲ್ತು ದೊಡೆ ಮುಟ್ಟ ಇತ್ತುವರು ಓಕೆ ಸೊ ವಿಡಿಯೋ ಇಡಿಗೆ ಎಂಡ್ ಮಂತೊಂದುಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತಿರಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತಿರನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.